ಚೆನ್ನಿ ತೀರ್ ಪೋಯೆನಿ ಬಾರಿ ಒಂಜಿ ಸಾಧನೆ ಮಲ್ದಿನ ಎರು ಚೆನ್ನಿ ಚೆನ್ನ ಲಕ್ಕತ್ತಿನ ಎರು ನನ ಮಲ್ಪರೆ ಬಾರಿ ಕಷ್ಟ ಉಂಡು ಚೆನ್ನಿ ಯಾಪೊಗುಲ ಚೆನ್ನಿನಿ ಚೆನ್ನಿ ಒಂಜಿ ಪ್ರಾಮುಖ್ಯತವಾದ್ ಪನೊಡಂಡ ಚೆನ್ನಿ ಪಾರ್ನಗ ಪೆಟ್ ತಿನಂದೆ ಪಾರ್ದಿನ ಎರು ಚೆನ್ನಗ್ ಹಾಕುದು ಇತ್ತುಂಡಲ ಒಂಜಿ ರಡ್ಡ್ ಪೆಟ್ಟ್ ಚೆನ್ನಗ್ ಒಂಜಿ ಬುದ್ಧಿವಾದೊಗು ಬುದ್ಧಿವಾದದ ರುಚಿಗ್ ರಡ್ಡ್ ಪೆಟ್ಟ್ ಹಾಕುದೆರ್ ತತ್ತುಂಡ ಒಂತೆ ಪೋಕ್ರಿ ಮಲ್ತಿನೆಕ್ ರಡ್ಡ್ ಪೆಟ್ಟ್ ಕೊರ್ದುಪ್ಪು ಇಜ್ಜಿಂಡ ಚೆನ್ನಿ ಕಂಬುಲ ಕ್ಷೇತ್ರೊಡು ಪೆಟ್ಟ್ ತಿನಂದೆನೆ ಪಾಡ್ದಿನಿ ಪೆಟ್ಟ್ ಗಿಡಪುನಗಲೆಗ್ ಹಾಕರೆ ಸಾಧ್ಯನೆ ಇಜ್ಜಿ ಆ ಸ್ಪೀಡ್ ಡ್ ಪಾಡ್ದಿನ ಎರು ಚೆನ್ನಿ ಬೊಕ್ಕ ಚೆನ್ನಿ ಒಂಜಿ ಇಲ್ಲರ್ದ್ ಪಿದಾಡ್ನಗ ಒಂಜಿ ಗತ್ತ್ ಬೊಕ್ಕ ಒಂಜಿ ಮರ ಕಟ್ಟಿ ಬೊಕ್ಕ ಚೆನ್ನನ ಒಂಜಿ ಗತ್ತ್ ಬೊಕ್ಕ ಗಂತ್ಡ್ ಉಂತನಗ ಒಂಜಿ ಚೆನ್ನನ ಒಂಜಿ ಗತ್ತ್ ಪಕ್ಕೊಡು ವಾ ಎರ್ಲೆಗ್ಲ ಬರಂದಿನ ಬೊಕ್ಕ ಚೆನ್ನನ ಒಂಜಿ ಪೊರ್ಲು ಚೆನ್ನಿ ಇನಿ ಕಾಂಡೆ ದೇವೆರ್ನ ಪಾದ ಸೇರಿ ಪಂದ್ ಕೇನ್ನಗನೆ ಬಾರಿ ದುಃಖ ಆಂಡ್ ಏನ ಅಲ್ಪುನು ಚೆನ್ನಿ ಯಾಪಗುಲ ಚೆನ್ನಿ ಅಂಚಿನ ಎರ್ಲು ಕಂಬುಲ ಕೂಟೊಡು ನನ ಬರ್ರೆ ಕಷ್ಟ ಪೂರ ಎರ್ಲುಲ ಎಡ್ಡೆ ಎರ್ಲು ಕಂಬುಲ ಕ್ಷೇತ್ರೊಡು ಇತ್ತಿನ ಆಂಡ ಒಂಜಿ ಚೆನ್ನನ ಒಂಜಿ ಗಜನಡಿಗೆ ಪನ್ಪೆರತೆ ಗಜನಡಿಗೆ ಅಂಚಿನ ಎರು ಚೆನ್ನಿ ಚೆನ್ನಿ ಒಂಜಿ ಪಾಂಡುನ ಒಟ್ಟುಗು ಒಂಜಿ ಚೆನ್ನಿ ಒಂಜಿ ಪಾಂಡುನ ಒಟ್ಟುಗು ಒಂಜಿ ಪಾರ್ನ ಒಂಜಿ ರೇಸ್ ಅದಗದ ಆ ಒಂಜಿ ರೇಸ್ ನ್ ವರ್ಣನೆ ಮಲ್ಪರೆ ಆಪುಜಿ ಒಂಜಿ ಯಾನ್ ಪುತ್ತೂರು ಕಂಬುಲೊಡು ಒಂಜಿ ಒರ ತೂತಿನಿ ನಂದಳಿಕೆ ಪಾಂಡುಲ ಚೆನ್ನೆಲ ಒಂಜಿ ಸ್ಪೀಡ್ ಆ ಎರ್ಲೆನ ಆ ಎರ್ಲೆನ ಒಂಜಿ ಪರ್ತೆದ ಒಂಜಿ ಪೊರ್ಲು ಬೊಕ ಯಾನ್ ನಮ್ಮ ಐಕಳ ಕಂಬುಲೊಡು ತೂತಿನಿ ಒಂಜಿ ಚೆನ್ನೆಲ ಪಾಂಡುಲ ಒಂಜಿ ಪಾರ್ನ ಒಂಜಿ ಪೊರ್ಲು ಚೆನ್ನೆಲ ಬಗ್ಗೆಲ್ ಮೋಡೆಲ ಒಂಜಿ ಪಾರ್ನ ಒಂಜಿ ಪೊರ್ಲು ಅವು ಜಪ್ಪುನಗ ಕನೊಟುಲ ಕಣ್ಣ ರೆಪ್ಪೆಡ್ ಪಾರೊಂದುಂಡು ಆ ಒಂಜಿ ಪೊರ್ಲು. ರಡ್ಡನೆ ವಿಷಯ ಯಾನ್ ಅದಗ ಕಿഞ്ഞಪ್ಪನಗ ಶಿರ್ವ ಕಂಬುಲೊಡು ತೂತಿನಿ ಶಿರ್ವ ಕಂಬುಲೊಡು ನಮ್ಮ ಜತ್ತಿ ಸುತ್ತ ಆದ್ ಚಾನ್ಸ್ ಗಿಡ್ಪುನಗ ಒಂಜಿ ಚೆನ್ನೆ ಬೊಕ್ಕ ಅವು ಬಗ್ಗೆಲ್ ಮೋಡಿ ಅತ್ತ್ ನಮ್ಮ ಕುರಿಯಾಲ ಮೋಡಿ ಆ ರಡ್ಡ್ ಎರ್ಲು ಪಾರ್ನ ಒಂಜಿ ಪೊರ್ಲು ಚೆನ್ನನ ಕಾರ್ ಗಂತುಡು ಚೆನ್ನೆ ಲಕ್ಕುನಗ ಚೆನ್ನನ ಕಾರ್ದ ಅಬಾಡುಡು ಕೆಲವು ಅವು ಶಿರ್ವ ಕಂಬುಲ ಬೈಲ್ ಸಾಲದ ಲಕ್ಕ ಒಂತೆ ಬೈಲ್ ಸಾಲದ ಲಕ್ಕ ನೀರ್ ಅಲ್ಪ ಉಪ್ಪುಂಡು ಬರಿಟ್ ಪೂರ ನಮ್ಮ ಕಂಡೊಡು ತರಕುಲು ಉಲ್ಲತೆ ಕಿഞ്ഞ ಕಿഞ്ഞ ಮೀನುಲು ಚೆನ್ನನ ಕಾರ್ದ ಅಬಾಡುಡು ಮಿತ್ತ್ ರಟ್ಟುದ ಆ ಸ್ಪೀಡ್ ಒಂಜಿ ಚೆನ್ನೆ ಲಕ್ಕುನ ಒಂಜಿ ಸ್ಪೀಡ್ ತೂನಗ ಒಂಜಿ ಕಡಲ್ದ ಬರಿತ ಬರಿಟ್ ಉಂತುನಗ ಒಂಜಿ ಸೆರೆ ಇಂಚ ಕಡಲ್ದ ಬರಿತ ಸೆರೆ ಇಂಚ ದಡಬಡ ಶಬ್ದ ಬರ್ಪುಂಡು ಅಂಚನೆ ಚೆನ್ನೆ ಲಕ್ಕುನಗ ಒಂಜಿ ಆ ಅಬರ್ದ ಒಂಜಿ ಸ್ವರ ಉಂಡತೆ ನೀರ್ ನೀರ್ದ ಒಂಜಿ ಅಬರ್ದ ಬೊಕ ನೀರ್ದ ಸ್ವರ ಉಂಡತೆ ಅವು ಇತ್ತಲ ಎನ್ನನಗ ರೋಮಾಂಚನ ಮೆಯಿ ಇರ್ಮನೆ ಮೆಯಿ ಕೊಲ್ಚುಂಡು ದಾದ ಮಲ್ಪುನು ಪ್ರಾಯ ಆದ್ ತೀರ್ ಪೋಯೆ ದೇವೆರ್ನ ಪಾದ ಸೇರಿ ದಾಲ ನೆಗರ್ದುಜಿ ಎರೆಗ್ಲ ಉಂದು ಬಂಗ ಕೊರ್ತುಜಿ ಆಯನ ಆತ್ಮಗ್ ಶಾಂತಿ ತಿಕ್ಕಡ್ ನನೊರಾಯೆ ಕೊಳಚೂರು ಕೊಂಡಿಟ್ಟುದ ಕಿದೆಟ್ ಪುಟುದು ಬರಡ್ ಬೊಕ್ಕ ಅದಗ ರಾಜೀವ್ ಶೆಟ್ರ್ ಒಂಜಿ ಪಾತೆರ ಪನೊಂತೆರ್ ರಿಟೈರ್ಡ್ ಆಯಿ ಬೊಕ್ಕ ಯಾಪ ಮುಟ್ ಕಡೆ ಶ್ವಾಸ ಮುಟ್ಟಲ ಚೆನ್ನ ಕೊಳಚೂರು ಕೊಂಡಿಟ್ಟುದ ಕಿದೆಟ್ ತೆಲ್ತೊಂದು ನಲ್ತೊಂದು ಉಪ್ಪುಲ ಅಂದ್ ಆಯೆ ಇನಿಕ್ಲ ಕೊಳಚೂರು ಕೊಂಡಿಟ್ಟುದ ಮಣ್ಣುಡು ತೆಲ್ತೊಂದು ನಲ್ತೊಂದು ಇತ್ತೆ ಆಂಡ ಇನಿ ದಾದ ಮಲ್ಪುಂಡು ದೇವೆರ್ನ ಪಾದ ಸೇರಿ ಆಯನ ಆತ್ಮಗೊರ ಶಾಂತಿ ತಿಕ್ಕಡ್ ಚೆನ್ನಿ ಬಾರ್ಕೂರುಡ್ಲ ಪುದರ್ ಮಲ್ದೆ ಬಾರ್ಕೂರುಡು ಪುದರ್ ಮಲ್ತುದು ಕೊಂಡಿಟ್ಟುಗು ಬನ್ನಗ ಒಂಜಿ ಜಕ್ಕ ಜವನಿ ಕೊಂಡಿಟ್ಟುಗು ಬನ್ನಗ ಇತ್ತೆ ಮನುಷ್ಯನೇಟ್ ನಮ ಎಂಚ ಒಂಜಿ 25 ರ್ದ್ 30 ವರ್ಷರ್ದುಲ ಒಂಜಿ ಚಿಗುರು ಮೀಸೆ ಬರ್ಪಿನ ಪೊರ್ತುಡು ಜಕ್ಕ ಜವನಿ ಪನ್ಪತೆ ಆ ಒಂಜಿ ಟೈಪುಡು ಕೊಂಡಿಟ್ಟುಗು ಬನ್ನಗ ಜಕ್ಕ ಜವನಿ ಲತ್ತ್ ಪ್ರಾಯದ ಜಕ್ಕ ಜವನಿ ಕೊಂಡಿಟ್ಟುಗು ಚೆನ್ನೆ ಬನ್ನಗ ಆ ಕೊಂಡೆಟ್ಟುದ ಮಣ್ಣುಗು ಚೆನ್ನೆ ಬರೊಡ್ಡ ಕೊಂಡೆಟ್ಟುದ ಇಲ್ಲದಗುಲ್ಲ ಬಾರಿ ಪುಣ್ಯ ಮಲ್ದೆರ್ ಬೊಕ್ಕ ಚೆನ್ನೆ ಕೊಂಡೆಟ್ಟುಗು ಕೊಂಡೆಟ್ಟುದ ಮಣ್ಣುಗು ಬರೊಡಂಡಲ ಚೆನ್ನೆಲ ಪುಣ್ಯ ಮಲ್ದೆ ಆ ಒಂಜಿ they ಪಂಡಗ ದಾಯೆಗ್ ಪನ್ನಗ ಕೊಂಡೆಟ್ಟುದ ಟೀಮ್ ಆದಾಗ ಇತ್ತುಂಡ ಆತ್ ಪವರ್ಫುಲ್ ಕೊಂಡೆಟ್ಟುದ ಜನಕುಲು ಪಂಡ ಆತ್ ಪವರ್ಫುಲ್ ಕೊಂಡೆಟ್ಟುಡು ಚೆನ್ನಾಗ್ ತಾಂಕನೆಲ ಅಂಚತ್ತುಂಡು ಕೊಂಡೆಟ್ಟುಡು ಒಂಜಿ ಬಾರಿ ಮಲ್ಲ ಬೆನ್ನಿದಲ ಇಲ್ಲು ಬಾರಿ ಮಲ್ಲ ಒಂಜಿ ಬೆನ್ನಿದ ಇಲ್ಲು ಬೊಕ ಕೊಂಡೆಟ್ಟುಡು ಒಂಜಿ ಚೆನ್ನಾಗ್ ಬೋಡಾಪಿನ ಒಂಜಿ ವ್ಯವಸ್ಥೆಲ ಇತ್ತುಂಡು. ಅವು ಪೂರ ದೇವೆರ್ನ ಸೃಷ್ಟಿ, ದೇವೆರ್ನ ಸೃಷ್ಟಿ. ಒಂದೊಂಜಿ ವಿಷಯ ಪನ್ಪೇರು, ಹಿರಿಯಗುಲು ಪನ್ಪೇರು. ಬೊಕ ಎನ್ನಲ ಒಂಜಿ ಅನುಭವದ ಪಾತ್ರ ದಾದ ಪಂಡ, ಎರು ಪೊಣ್ಣು ಬೊಕ ಜಾಗ್ ವಾವಾ ಮಣ್ಣುಗ್ ಪೋದು ಬೂರೋಡು ಆ ಮಣ್ಣಿಗೆ ಪೋಪಿನಿ. ಅಂಚ ಒಂಜಿ ಚೆನ್ನನ ಒಂಜಿ ಗುಣ ನಡತೆ ಬೊಕ ಒಂಜಿ ಯಾನ್ ಪನ್ಲಕ್ಕನೆ ಆನಿ ಸುಕುಮಾರ್ ಶೆಟ್ರುಲು ಒಂಜಿ ಪಂದಿತ್ತೇರು, ಚೆನ್ನೆ ಒಂಜಿ ಅಗಲೆಗ್ ಒಂಜಿ ಪಡೆಯೊನ್ನ ಭಾಗ್ಯ ಅವೊಂಜಿ ದೇವೆರ್ ಕೊರ್ನ ಪುರ್ಸಾದ ಬಂದು. ನಮ್ಮ ಕಡಂಬೇರ್ ಬತ್ತದ ಒಂಜಿ ಕಿಂಜ ಒಂಜಿ ಇಂಟರ್ವ್ಯೂ ಮಲ್ತೇರು ಕೊಂಡೆಟುದ ಕಿದೆಟೆ. ಅದಾಗ ಒಂಜಿ ಸುಕುಮಾರ್ ಶೆಟ್ರು ಒಂಜಿ ಪಾತ್ರ ಪಂತೇರು, ಚೆನ್ನೆ ಪಂಡ ಎಂಕಲ್ಲಿ ದೇವೆರ್ ಕೊರ್ತಿನ ಪ್ರಸಾದ ಪಂದು, ಪುರ್ಸಾದ ಪಂಡುದು. ಚೆನ್ನನ ಒಂಜಿ ಅವೊಂಜಿ ಎನ್ನನ ಇತ್ತಲ ಕಣನೀರು ಬರ್ಪುಂಡು. ದಾದ ಮಲ್ಪುನು ಪ್ರಾಯ ಆದ್ ತೀರ್ಪೋಯೆ, ಎರೆಗಲ ಬಂಗ ಕೊರ್ತುಜಿ. ಬೊಕ್ಕ ಚೆನ್ನೆ ಪಂಡ ಇಂಕ್ ಅತ್ಯಂತ ಪಂಚಪ್ರಾಣ ಸುದೀಪ್ ಭಟ್ರೆ. ಚೆನ್ನೆ ಪಂಡ ಬಾರಿ ಒಂಜಿ ಪಂಚಪ್ರಾಣ, ಅವು ದಾದಾ ಒಂದು ಗೊತ್ತುಜ್ಜಿ. ದಾಯೆ ಪಂಡ ಕೊಳಚೂರು ಕೊಂಡಿಟ್ಟು ದಲ್ಪ ಬರೀಟೆ ಎನ್ನ ಪಪ್ಪನ ಒಂಜಿ ಕೊಳಚೂರು ದಲ್ಪ ಒಂಜಿ ದೈವ ದೇವರನ ಇಲ್ಲು. ಆ ಕಿഞ്ഞಿರ್ ಪ್ರಾಯೊಡ್ದಿಂಚಿಲ ಕೊಳಚೂರ್ದ ಇಲ್ ಪಪ್ಪನ ದೈವ ದೇವರನ ಇಲ್ಲಾಗ ಪೋಪಿನ ಪಂಡ ಎಂಕಲೆ ಬಾರಿ ಖುಷಿ. ದೈವ ದೇವರನ ಇಲ್ಲಾಗ ಒಂಜಿ ಪೋಪಿನ ಪ್ರಶ್ನೆ ಉಂಡು, ಆಂಡ ಎಂಕಲೆಗೇನು ಗೊತ್ತುಂಡೆ ಪೋಪಿನ ಖುಷಿ ಪಂಡ ಕೊಂಡಿಟ್ಟು ಏರ್ಲೆಂತುವರೆ ಪೋಪಿನ ಪನ್ಪಿನ ಒಂಜಿ ಖುಷಿ. ಇಲ್ಲಾಡ್ ಎಂಚ ಎಂಚ ಪಂದು ಶಾಲೆಗ್ ರಜೆ ಪಾಡ್ದಾಂಡಲ ಪಪ್ಪನ ಇಲ್ಲಾಗ ದೈವ ದೇವರನ ಕೆಲಸಗ್ ಪೋಪಿನಿ. ದಯ ಪಂಡ ಎಂಕ ಅಲ್ಪ ಪೋನಾಗ ಕೊಂಡಿಟ್ಟುಗು ಪೋರೆ ಆಪುಂಡು, ಏರ್ಲೆಂತುವರೆ ಆಪುಂಡು ಪಂಡುದು. ಚೆನ್ನನ ಮಿತ್ತ್ ಎಂಕ್ ಬಾರಿ ಮೋಕೆ, ಅವು ಒಂಜಿ ಬಾರಿ ಮೋಕೆ ಪಂಡ ಬಾರಿ ಮೋಕೆ. ಯಾನ್ ಅತ್ಯಂತ ಒಂಜಿ ಪ್ರೀತಿಸವನ ಏರು ಪಂಡ ಚೆನ್ನಿ. ಮಾತೆರ್ಲುಲ ಎಡ್ಡೆನೆ ಭಟ್ರೆ. ರೀಸೆಂಟ್ಲಿ ಯಾನ್ ಮರಣಿ ಎನ್ನ ಮೆಗ್ಗೆ ಒಂಜಿ ಪಡುಬಿದ್ರಿಗೆ ಒಂಜಿ ಅಲಸು ಮೇಳಾಗ ಪೋನಾಗ ರೀಸೆಂಟ್ಲಿ ಒಂಜಿ 10 ದಿನೊಡ್ದು ಒಂಜಿ ಪೋದು ಬತ್ತೆ, ಚೆನ್ನನ ಒಟ್ಟುಗು ಪೋದು, ಚೆನ್ನನ ಒಟ್ಟುಗಂತ ಬೈಪೆನೆಟ್ ಕುಲ್ದು ಫೋಟೋ ಗೆತ್ತೊಂದು ಪೂರ ಬೈದೆ. ಅದಾಗ ಅವ್ಲು ಸುಕುಮಾರ್ ಶೆಟ್ಟನ ಮಗೆಲ್ಲ ಇತ್ತೆರ್ಗೆ ಬೊಕ ಇರುತ್ತ ಚಾಕ್ರಿದರೆಡ ಎನ್ನ ಮಿಗ್ಗೆ ಪಂಡೆ ಪಂಡೆಗೆ ಎನ್ನ ಪಲಾಯನ ಬಾರಿ ಮೋಕೆದ ಇರು ಅಂದು. ಅದಾಗ ಆರ ಒಂಜಿ ಪಾತೆರ ಪಂಡೆರ್ಗೆ ಚೆನ್ನೆ ಯಾಪಾಲ ಚೆನ್ನೆನಂದು. ಬೈಯಾಡ್ ಫೋನ್ ಬನ್ನಾಗ ಯಾನ್ ಪಂಡೆ ಫೋಟೋ ಆಯನ ಫೋಟೋ ತಿದ್ದು ಚೆನ್ನೆ ಯಾಪಾಲ ಚೆನ್ನೆನೆ ಅಂದು ಪಂಡೆ. ಅದಾಗ ಆಯ್ ಪಂಡೆ ಅವು ಈ ಸೇಮ್ ಪನ್ಯ ಪಾತೆರ ಅವ್ಲು ಕೊಂಡೆಟುಡು ಎರುತ ಚಾಕ್ರಿ ಮಲ್ಪುನಾರ್ಲ ಪಂಡೇರಂದು. ಬೊಕ್ಕ ಒಂಜಿ ನಂಕ್ ಪಡುಬಿದ್ರಿ ಲೈನ್ ಬೊಕ ಇಜ್ಜಿನ ಮುದ್ರಂಗಡಿ ಲೈನ್ ಅಲ್ಪ ಅಲ್ಪಲ ಒಂಚಿ ದಾಲ ಒಂಜಿ ಮದು ಮದ್ಮೆ ಸಮಾರಂಭಗ್ ಒಂಚಿ ಇಂಚಿ ಒಂಚಿಲ ಪೋಪಿನ ಪೊರ್ತುಡು ಅಲ್ಪ ಕೊಂಡೆಟ್ಟುದ ಅಲ್ಪ ಒಂಜಿ ಮೆಲ್ಲ ಪೋದು ಚೆನ್ನನ ಒಂಜಿ ತೂವಂದೆ ಮನಸ್ಸುಗೊಂಜಿ ಸಮಾಧಾನ ನಿಜ್ಜಿ. ಅವು ಏತೋ ಸರ್ತಿ ಅಲ್ಪ ಪೋನಾಗ ಒಂಜಿ ಗಾಡಿನ ರಪ್ಪ ಒಂಜಿ ತಿರ್ಗವನು ಚೆನ್ನನ ಒಂಜಿ ತೂದು ಬರ್ಪಿನಿ, ಅಗುಲ್ಲ ಪನ್ಪಿನಿ ಒಂಜಿ ನಿಕ್ವಾ ಮರ್ಲು ಮಾರ ಏನ ಒಂಜಿ ಇರುತ್ತ ಆತ್ ಒಂಜಿ ಪ್ರೀತಿ ಅಂದು. ಅವು ಒಂಜಿ ಒಂಜಿ ಬ್ಲಡ್ ರಿಲೇಷನ್ ಬೊಕ್ಕ ಒಂಜಿ ಅವೊಂಜಿ ಪತುದು ಪೋತಿನ ಒಂಜಿ ಉಣ್ಣುಂಡತೆ. ಚೆನ್ನೆ ಪಂಡ ಚೆನ್ನೆನೆ. ಚೆನ್ನನ್ ತೂದು ಬೊಕ್ಕ ಕೊಂಡೆಟ್ಟುಡ್ದು ಪಿದಾಡ್ನಾಗ ಚೆನ್ನಾಗ ಒಂಜಿ ಪುಡಾಡ್ದು ಚೆನ್ನನ ಒಂಜಿ ಕಾರ್ ಮುಟ್ಟುದು ಒಂಜಿ ಪುಡಾಡ್ದು ಬರ್ಪಿನಿ ಪಂಡ ಇಂಕ್ ಬಾರಿ ಇಷ್ಟ. ಅವು ಒಂಜಿ ದಾದ ಒಂಜಿ ಎನರ್ಜೆಟಿಕ್ ದಲಕ್ಕ ಅವು ಮಲ್ತೊಂತಿನಿಕ್ ಬಾರಿ ಒಂಜಿ ಎಕ್ಸೈಟ್ಮೆಂಟ್ ಲಾ ಬೊಕ ಇಂಕ್ ಒಂಜಿ ಅಲ್ಪ ಎನ್ನ ಮೆಗ್ಗೆಲ ಪನ್ಪಿನಿ ನಿಕ್ಕೊಂಜಿ ಏನ ಮಾರೆ ಅಂದ್. ಬೊಕ ಅಲ್ಪ ಕೊಂಡೆಟ್ಟುದ ಅಲ್ಪ ಏರ್ಲ ಎತ್ತುಂಡಲ ಪನ್ಪಿನಿ. ಅಗಲಿಗೆಲ ಬಾರಿ ಖುಷಿ ಆಪಿನಿ ಚೆನ್ನನ್ ಯಾನ್ ಕೊಂಡೆಟ್ಟುಡು ಚೆನ್ನನ್ ತೂವರೆ ಪೋದು ಪಿರ ಪೋನಾಗ ಚೆನ್ನನ್ ಪುಡಾಡ್ದು ಚೆನ್ನನ ಒಂಜಿ ಕಾರ್ನ ಒಂಜಿ ಪುಡಾಡ್ದು ಒಂಜಿ ಪೋನಾಗ ಮಾತೆರೆಗ್ಲ ಖುಷಿ. ಚೆನ್ನೆ ಇನಿ ಕರಿದ್ ಪೋದಿಪ್ಪು ಆಂಡ ಉಡಲ್ಡುಲ್ಲೆ ಮಾತೆರ್ನಲ ಉಡಲ್ಡುಲ್ಲೆ. ಆಯೆ ಸೂರ್ಯ ಚಂದ್ರೆರ್ ಉಪ್ಪನ ಮುಟ್ಟ ಶಾಶ್ವತವಾದ ನಮ್ಮ ಪೀಳಿಗೆಗ್ಲ ಇಂಚಿನ ಒಂಜಿ ಏರು ಕೊಂಡೆಟ್ಟುದ ಮಣ್ಣಡು ಇತ್ತನಿಗೆ ಪನ್ಪಿನ ಒಂಜಿ ಪಾತೆರನು ವರ್ಪಾದು ಕೊಡ್ದು ಪೋಯೆ.